ಜ್ಞಾನಾಗ ಒಂಜಿ ಕಾರಣ ಒಂಜಿ ಉಗ್ಯದ ನೀರಿಗೆ ಜ್ಞಾನ ಸಂದುಜಿಯಪ್ಪ ಕೇನ್ವೇರು ಒಂಜಿ ಉಗ್ಯದ ನೀರಿಗೆ ಜ್ಞಾನ ಸಂದಂದಿ ಕಾಲುಡು ಒಂಜಿ ಉಗ್ಯದ ನೀರಿಗೆ ಜ್ಞಾನ ಸಂದುಜಿ ವಾರಾಜೋಡು ಕೇನ್ವೇರು ಆ ರಾಜೋಡು ನಮಗೆ ಜ್ಞಾನ ಉಂತೆರ ಬಲ್ಲಿ ಬನ್ಪೇರು ರಾಜ್ಯಕ್ಕೆ ಜ್ಞಾನ ಉಳ್ಪೇರು ಜ್ಞಾನಾಗ ಒಂಜಿ ಕಾಲುಡು ನಮ್ಮೊಂದು ವೈದಿನ ಮೊದಲು ಜುಮಾದಿ ಬಂಟಾನು ಜ್ಞಾನ ಪಟ್ಟೊಂದು ಜ್ಞಾನ ಬಿದಡುವರು ಕಾತುಗ ಜ್ಞಾನ ಬುರ್ತುಗ ಜ್ಞಾನ ಉಲ್ಲೆರ ಜ್ಞಾನ ಕದ್ರಿಡು ಜ್ಞಾನ ಜೋಗಿಗೆ ಜ್ಞಾನ ಗರಸು ಜೋಗಿಗೆ ಜ್ಞಾನ ಗರಸುಲ ಒಂಜ ಮಠವನ್ನು ಜ್ಞಾನ ಬಿದಡುವರು ಜ್ಞಾನ ನಿತ್ಯದ ಕಾಂಡ ಬಯ್ಯಗೆ ಜ್ಞಾನ ಪೂಜೆಗೆ ಜ್ಞಾನ ಕೊಂಡೇರು ಜ್ಞಾನ ಕದ್ರದ ಒಂಜ ಜೋಗಿಗೆ ಜ್ಞಾನ ಗರಸುಲ ಮಟ್ಟೋಡು ಜ್ಞಾನ ಬುತ್ತುಗ ಜ್ಞಾನ ರಾಜೋಳು ಜ್ಞಾನ ಬುಟ್ಟೇರು ಚಂದ್ರ ಮಂಜುನಾಥ ದೇವೇರ ತಾನಿದ್ದು ಬರ್ಪೇರು ಸೋಲುಗು ಒಂಜ ಸೊಮ್ಮೆಲ್ ಜ್ಞಾನ ಸಂದಜರ್ ಜ್ಞಾನ ಗಬ್ಬು ಒಂಜ ಚಂದ್ರದ ಮಠನು ಬುಡ್ಪೇರು ಜ್ಞಾನ ಗಾತಕ ಜ್ಞಾನ ಬರ್ತೋಗು ಒತ್ತಿ ಅಪ್ಪೆಗೆ ನಾಲೆ ಜೋಕುಲು ಇರ್ತನ ಜ್ಞಾನ ಗಬ್ಬು ಒಂಜಿ ಕಾಲುಡು ನಾಲೆ ಗಪ್ಪೆಲ ಮನಸ್ಸರು ಗಾನ ಅಂದಿಗೆ ಜ್ಞಾನ ಮಲ್ಪದಿದಾನೆ ಕೊಡ್ತೇನ ನಾಲೆ ಜನ ಜೋಕುಲು ಜ್ಞಾನ ನಾಲೆ ದಿಕ್ಕಗೆ ಬಿದಡ್ವೇರ್ ಜ್ಞಾನ ಗಾತಕ ಜ್ಞಾನ ಬರ್ತೋಗು ನೆಡಿಗೆ ಉಪ್ಪಡಿಯಾನೆ ಮಲ್ಲ ರಾಜ ತೂಪೆ ಬಂಪಿನ ಬರ್ತುಡು ಗುಲ್ಪುರಗೈಂದಲ ಬಟ್ಟದ ಮಠಕ್ಕೂ ಮಲ್ಪೇರ್ ಜ್ಞಾನ ಗಾತಕ ಜ್ಞಾನ ಬರ್ತೋಗು ಗುಲ್ಪುರಗೈಂದಲ ಮಠಕ್ಕೂ ಜ್ಞಾನ ಬರ್ಪಿನ ಬರ್ತುಡು ಗುಲ್ಪುರಗೈಂದಲ ಮಠ ತಮ್ಮನ್ನ ಬಿಡ್ತೇನೆ ಬೋಲರ ಒಂಜ ಸಿರಿಮನೆ ಕೊಂಜ ಬರ್ಪೇನ ಬೋಲುರ ಮನ್ನಿಡು ಮರಳದು ಉಮಾವತ್ ಕೊಂಜ ಬನ್ಪದೇನ ಬೋಲುರ ಸಿರಿಮನೆಡು ಜನಗ ಬೆಂಬೆರೆ ಚಿತ್ತೊಣಗೆ ತಿಳಿಪದಾನೆ ಕೊಡ್ತೇನ ಬೋಲುರ ಒಂಜ ಸಿರಿಮಣ್ಣು ಒಂಜ ತಪ್ಪುನಾಗ ರಾಜೋಗ ಬರ್ಪಿನ ಕೊಡ್ತೋಡು ತಪ್ಪುನಾಗ ಅಮನತ್ತ ದೇವರ ಚಿತ್ತೊಂಡುದಾನೆ ತಿಳಿಪದಾನೆ ಕೊಡ್ತೇನ ಮಾ ಗಣಪತಿ ದೇವರ ಆಧಾರನು ಒಂಜ ಬರ್ತದೇನ ರಾಜ್ಯೋಡು ಒಂಜ ರಾಜ್ಯಭಾರ ಮಲ್ಪಿನ ಒಂಜ ಮಾಶೇಷನ ತರ ಮಾಣಿಕ್ಯದ ಕಲ್ಲ ಎಂಚುತ್ತನ ಜುಮಾದಿ ಮಂಟನ ಸಾರತ್ತಿನ ಒಂಜ ಪಡತೇನ ಜುಮಾದಿ ಮಂಟನ ಸಾರಥಿ ಒಂಜ ತಪ್ಪುನಾಗ ಕರೆಟೋರಿ ಕಾರ್ಮಿಕ ಪುರುಷ ಒಂಜ ಬಪ್ಪುನ ಚಿತ್ತೋನು ಒಂಜ ತಿಳಿಪಾದುದಾನೆ ಕೊಡ್ತೇನ ರಾವು ಕೊಳಪಿನ ಕಾರಣ ಆಧರಣ ಮಾಡ್ತದೇನ ಸರ್ವ ಶಕ್ತಿಲ ಒಂಜ ಆಧರಣ ಒಂಜ ಬರ್ತದೇನ ಗಿರಿ ತೊಂಜಿ ಬರ್ತುಡು ಕೇಂದಿನ ಬೇಲಡು ಮಲ್ತಿನ ದಿನ ಬರ್ತುಡು ಸತ್ಯದ ಬಣ್ಣ ಸಾಯದ ಪೂಜೆ ಕೊರ್ಲಾಯ ಕುಟುಂಬದ ಒಂಜ ಭಕ್ತಿಗೂ ಒಂಜ ಮನ ಮೆಚ್ಚಿದೇನ ಕುಟುಂಬಾಧಿಕಾರದ ಒಂಜ ಸತ್ಯಲ್ಲ ಆಧಾರ ಬರ್ತದೇನ ಹಣ ಸರೆಡ್ದ ಬಣ್ಣ ಮುದ್ದೆ ಸೇನ ಮುಟ್ಟ ದತ್ತು ಬಲದ ಉತ್ತದ ಜ್ಞಾನ ಗಾತಕ ಜ್ಞಾನ ಬರ್ತೋಗೋ ಗಿರಿ ತೊಂಜಿ ಬರ್ತುಡು ಕೇಂದಿನ ಬೇಲಡು
ಗೆಣ ಮನ ಮೆಚ್ಚಿದೆನ ಇನಿ ತಂಗಿ ಪಡ್ತುಡು ಕೇಂಡಿನ ಮೇಲಡು ಓ